ಹಾಯ್ ಹಲೋ ನಮಸ್ಕಾರ ಗೈಸ್ ನಿಕ್ಲಮೋ ಕೆದ ದಿಶಾ ಆ್ಯಂಡ್ ಎಂಚೊಲ್ಲರ್ ಮಾತೇರ್ಲ ಯಾನಂತೂ ಸುಪ್ಪಬಾದುಲ್ಲೆ ನಿಕುಲ್ಲ ಎಂಚೊಲ್ಲರ್ ಅಂದು ಪಲ್ಲೆ ಎಂಕ್ ಆ್ಯಂಡ್ ಯಾನ್ ಇನಿ ಇಂಚೆನೆ ಟೈಮ್ ಪಾಸ್ಗೂ ವ್ಲಾಗ್ ಮಲ್ತೊಂದುಲ್ಲೆ ಗೈಸ್ ಪಂಡ ನಿಕಲ್ಡ ಒಂಚೂರು ಪಾತೇರ್ಗ ಪಂದು ಏರ್ ಪೂರ ಬಿಗ್ ಬಾಸ್ ಸೂಪರ್ ಯಾಲ್ಲ ತೂಪೆ ಬಿಗ್ ಬಾಸ್ ಸೀಸನ್ 10 ಮಸ್ತ್ ಪಂಡ ಇಂಟ್ರೆಸ್ಟಿಂಗ್ ಆಂದುಂಡು ಈ ಸರ್ತಿ ಏರ್ ವಿನ್ ಆವೇರ್ ಪಂದು ಮಾತೇರಿಗ್ಲ ಇಂಟ್ರೆಸ್ಟಿಂಗ್ ಆದುಂಡತೆ ಆ್ಯಂಡ್ ಇಂಕ್ ಬಿಗ್ ಬಾಸ್ ಉಂಡತೆ ಈ ಸರ್ತಿ ಇಂಕ್ ಬಿಗ್ ಬಾಸ್ ಎಡ್ಡೆ ಉಂಡು ಆ್ಯಂಡ್ ಇಂಕ ಆತ ಇಷ್ಟ ಒಂದಿದ್ದು ದಯಪಂಡ ಬಿಗ್ ಬಾಸ್ ಸ್ಟಾರ್ಟಿಂಗ್ ಹಿಡ್ದು ಪತ್ತದು ಇತ್ತೆ ಮುಟ್ಟಲ್ಲ ಫೈಟ್ ಆ್ಯಂಡ್ ಕೆಲವೇರೇನು ಇನ್ಸಲ್ಟ್ ಮಲ್ಪುನು ಅವು ಪೂರ ಇತ್ತದ ಬಿಗ್ ಬಾಸ್ ಉಂಟು ಬಂಡ ಸೀಸನ್ 10 ಅವಂದುಂಡು ಸೀಸನ್ 1 ಹಿಡ್ದು ಸೀಸನ್ 9 ಮುಟ್ಟ ಉಂಡತೆ ಬಿಗ್ ಬಾಸ್ ಮಸ್ತ್ ಎಡ್ಡೆ ಎತ್ತಂಡು ಹಿಂಗೆ ಮಂಡ ಖುಷಿ ಉಂಟು ಯಾರ ಇತ್ತೆಲ್ಲ ತೂಪೆ ಅನ್ನು ಮುರನಿ ಹಿಡ್ಬೇಕು ಒಂಚೂರು ಉಂತದೆ ತೂಪನ ಬಟ್ ಚೂರು ತೂಗೊಂದಿಲ್ಲ ಮೇನ್ ಮಾತ್ರ ಆ್ಯಂಡ್ ನಿಕ್ಲೆಗೆ ಏರ್ ಬಿಗ್ ಬಾಸ್ ಇಷ್ಟ ಅಂತ ಪಲ್ಲೆ ಓಕೆ ಎಂಕ್ ಬಿಗ್ ಬಾಸ್ ಏರ್ ಕೆಂಡ ದುಂಬು ಸ್ಟಾರ್ಟಿಂಗ್ ಬಿಗ್ ಬಾಸ್ ಏರ್ ಇಷ್ಟ ತಿನ್ ಪಂಡ ಕಾರ್ತಿಕ್ಲ ಸಂಗೀತ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಇತ್ತೇರೆ ಆ್ಯಂಡ್ ಇತ್ತೆಂಕ್ ರಡ್ಜನಲ ಇಷ್ಟ ತಕ್ಕಲು ದಾದನ ಇಂಕ ಆತ್ ಲೈಕ್ ಒಂದಿಜ್ಜೇರು ಸಾರಿ ಇಂಕ ಆತ್ ಲೈಕ್ ಒಂದಿಜ್ಜೇರು ಬಟ್ ವಿನ್ ಆವೋಡು ಏರ್ ಪಂದ್ ಕೇಂಡಂಡ ಹಿಂಗೆ ಬಿಗ್ ಬಾಸ್ ಈ ಸರ್ತಿ ಒಂಜ ಪ್ರತಾಪ್ ವಿನ್ ಆವೋಡು ಇಜಿಂಡ ವರ್ತೂರ್ ವಿನ್ ಆವೋಡು ವರ್ತೂರ್ ವಿನ್ ಆವಾಯರು ಪ್ರತಾಪ್ನ ಗೊತ್ತುಜು ಪಂಡ್ರಪ್ಪುಜು ಚಾನ್ಸಸ್ ಉಪ್ಪು ಪ್ರತಾಪ್ ದಯ ವಿನ್ ಆವೋಡು ಪಂಡಾರು ಹಳ್ಳಿದಾರತೆ ಆ್ಯಂಡ್ ಒಂಚೂರು ಏತೆ ದಾದಲ ಮಂತು ಉಪ್ಪಡಾರು ಪಿದಾಯ್ಡ ಅವು ನಮಗೆ ಬೊಡ್ಚಿ ಆಂಡ ಒಂಚೂರು ಇನ್ನೋಸೆಂಟ್ ಆದುಲ್ಲೆರಾರು ಸೊ ಜಬ ಕೊರ್ಪುನ ಆವೋಡು ಓಲ ಆವೋಡು ಒಂಜಿ ಮರ್ಯಾದೆ ಪನ್ಪಿನ ಕೊರ್ಪೇರು ಜನಕ್ಲೆ ಯಾನ್ ಎಂಕ್ ಇಷ್ಟ ಇನ್ನೇನು ಎಂ ಪನ್ಪುನು ಬೊಕ್ಕ ಬತ್ತಿದಾಕ್ಲೆ ಹೆಂಗೆ ಗೊತ್ತುಜಿ ಅಂಚಾದ ಆರು ವಿನ್ ಆವೋಡು ಒಂದು ಆಪುಂಡು ಬೊಕ್ಕ ಅಕ್ಲೇನು ರಡ್ಜನನ್ ಬುಡ್ಡ ಏರ್ಲ ಅಂಚ ಮಸ್ತ್ ಜನ ವಿನ್ ಆಯ್ರಪ್ಪ ಜೋಡಿಯಾಗಿ ಮಾತ್ರ ವಿನ್ ಆಯ್ರಪ್ಪನು ಅಕ್ಲ ರಡ್ಜನನ್ ಬುಡ್ನ ಓಕೆ ಕಾರ್ತಿಕ್ ಆವಡ್ ಮಲ್ಲೇಜ್ ಆ್ಯಂಡ್ ಅಂಚ ಬೊಕ್ಕ ಮುರಣಿ ಎಕ್ಸ್ ಕಂಟೆಸ್ಟೆಂಟ್ನ ಕೂಡ ಬತ್ತಿತ್ತಿರತ್ತೆ ಬಿಗ್ ಬಾಸ್ಗೆ ಐ ಥಿಂಕ್ ಇಶಾನಿ ಉಲ್ಲೆರತ್ತೆ ಆರು ಪಾತೆರ್ನಲ್ಲಿ ಇಂಕ್ ಇಷ್ಟ ಆಯ್ಜು ಆರು ಕಾಗೆ ಕಕ್ಕ ಮಲ್ತಿತ್ತುಂಡು ಅಂಚೆ ಇಂಚ ಪೂರ ಪಂಡೇರು ಬಟ್ ಸಿಂಪತಿದೆ ತೊಂದ್ರೆಗೋಸ್ಕರ ಪೂರ ಅಂಚ ಮಲ್ಪುನು ಪೂರ ಪಂಡೇರು ಆ್ಯಂಡ್ ಇನಿ ಒಂಜಿ ಇಂಟರ್ವ್ಯೂ ಏನು ಅರೇಕ ಇಶಾನಿಗೆ ಒಂಜಿ ಇಂಟರ್ವ್ಯೂ ಮಲ್ದಿನ ಸಮಥಿಂಗ್ ದಾದನ ತೂಯೆ ಯೂಟ್ಯೂಬ್ಡು ಅಪಗ ರೈಟ್ ದಾದ ಪಂಡೇರು ಗೊತ್ತುಂಡೆ ಆರು ಪಂಡೇರು ಪಂಡ ಕೋಡದ ಸೀಸನ್ ಪಂಡ ಕೋಡದ ಸೀಸನ್ ಮುರಣಿದ ಸೀಸನ್ ದಾದನ ಮುರಣಿದ ಸೀಸನ್ ತೋಜೋಡು ಬಿಗ್ ಬಾಸ್ ನೀರು ನಮ್ಮ ಸುದೀಪ್ ಸರ್ ಬತ್ತಿನ ಎಕ್ಸ್ ಕಂಟೆಸ್ಟೆಂಟ್ನಕ್ಲೆ ಬತ್ತಿನಕ್ಲೆಗ್ ಕ್ಲಾಸ್ ತೆತ್ತೊಂಡೇರು ಅಂತೆ ಐಟ್ ಸರ್ ಇಶಾನಿಗೆ ಒಂಚೂರು ನೇರ್ದು ಪಾತೆರ್ದಿತ್ತೇರು ಸೊ ಅಪಗ ಇಶಾನಿಗಾರು ಪಂದಿತ್ತೇರತಿ ಇಶಾನಿಗೆ ಪಂದಿತ್ತಿನತ್ತು ಮೇಡ ಕೇಂಡೇರು ಪ್ರತಾಪುಡ ನಿಕ್ ಉತ್ತರ ಕೊರ್ರ ಆಯ್ಜ ಇಕ್ಕಂದು ಕೇನಾಗ ಆಯ್ ಪಂಡೆ ಯಾನ್ ಗೆಸ್ಟ್ ಬಂದು ಬುಡ್ನಿಂದ ಪಂಡೇರು ಪ್ರತಾಪ್ ಸೊ ಅಂಚಾದುಪ್ಪುನಾಗ ಇನಿ ಒಂದು ಜನರ್ನ ಇಶಾನಿಗೆ ಒಂಜಿ ಇಂಟರ್ವ್ಯೂ ಮಲ್ದಿನತ್ತು ಐಟ್ ಆರು ಎಂಚಿನ ಪಂಡೇರು ಗೊತ್ತುಂಡೆ ಆ ನೆಟ್ ಪಾತೇರ್ನಾಗ ಎಂಕ್ ಕನ್ನಡ ಕರೆಕ್ಟ್ ಬರ್ಪುಜಿ ಸೊ ಅವು ಫ್ಲೋಟ್ ಬರ್ತೀನಿ ಎಂಕ್ ಪುರ ಅಂಚ ಪಂಡೇರು ಇತ್ತೆ ಮುಲ್ಪ ಸಿಂಪತಿದೆ ತೊನ್ನಕ್ಲ ಪಂಡೇರು ಪ್ರತಾಪ್ ಉಲೈಡ್ ಸಿಂಪತಿದೆ ತೊನೊಂದುಲ್ಲೇರ ಅತ್ತು ಮೇರಿ ತೆಂಕ್ ಕನ್ನಡ ಬರ್ಪುಜಿ ಅಂಚೆ ಇಂಚ ಪಂದು ಸಿಂಪತಿದೆ ತೊನೊಂದುಲ್ಲೇರ ಮಾತೇರ್ಲ ಒಂಜೇಲ ಕತೆ ಐಟ್ ಕಾಗೆ ಕಕ್ಕ ಅಂಚೆ ಇಂಚ ಪಂದು ಒರೇನು ಇನ್ಸಲ್ಟ್ ಮಂತದ ಪಾತೇರ್ಮ ತಪ್ಪತಿ ಸೊ ಅಂಚಾದ ಇಂಕಿತ ಬೊಕ ಐಟ್ ಫೈಟ್ಲ ಇತ್ತದ ಸೀಸನ್ 10 ಫೈಟ್ ಭಯಂಕರ ಅಂಡ ಇತ್ತೆ ಒಂಚೂರು ಕಮ್ಮಿ ಒಂದು ಬರ್ತದೆ ಪಂಡ ಜನ ಕಮ್ಮಿ ಒಂದು ಬರ್ತಿರತ್ತೆ ಫೈಟ್ ನಮ್ಮ ಎಂಜಾಯ್ಮೆಂಟ್ಲ ಮಂದ ಪಂಡ ನಮಕು ತುಯರ ಖುಷಿ ಆಪುಣ ಅಂಡ ಕಿರಿಕಿರಿಂದ ಆಪುಣತೆ ಸೊ ಬಿಗ್ ಬಾಸ್ 10 ನಿಕ್ಲೆಗೆ ಏರ್ ವಿನ್ ಆವಡೊಂದು ಪಲ್ಲೆ ಯಾನ್ ಪಂಡೆ ಇಂಕ್ ಏರ್ ವಿನ್ ಆವಡೊಂದು ಹಿಂಗಕ್ಕಲು ಇಷ್ಟ ಅಂದತ್ತು ಬಟ್ ಓಕೆ ವಿನ್ ಆವಡೊಂದು ಉಂಡು ಪ್ರತಾಪ್ ಒಂಚೂರು ರೈತರು ನಮಗೆ ಪಾಪದಾಯಿ ಸೊ ಆರು ವಿನ್ ಆಂಡ ಒಂಚೂರು ಎಡ್ಡೆಂದು ಆಪುಂಡು ವರ್ತೂರು ಇಂಕ ದಯ ವಿನ್ ಆವಡೊಂದು ಇತ್ತಿನ ಪಂಡ ಆರು ವಿನ್ ಆಂಡ ಆ ಅಮೌಂಟ್ ಒಂದು ಆದ ಮಲ್ಪೆಂದು ಪಂದಿತ್ತೇರು ಸೊ ನಿಕಲು ತೂದುಪಾರು ಐಕ್ ಪೋಡದೆ ಅನ್ ಪನ್ನಿ ಅಕ್ಲೇನು ರಜ್ಜನನ್ ಬುಡ್ನ ಇಂಕ್ ಕಾರ್ತಿಕ್ ವಿನ್ ಆವಡ 3 ಜನ ಏರಾಂಡಲ ಒರಿ ವಿನ್ ಆಂಡಲ ಇಂಕ್ ಖುಷಿಯೇ ಬೊಕ್ಕ ಇಂಕ ಏರ್ಲ ಆತು ಇಷ್ಟತ್ತು ಅಕ್ಲ ನೆಕ್ ಉಪ್ಪುನು ಪೂರೆರ್ಲ ಮೋನೆಗೆ ತಕ್ಕ ಒಂಜಿ ಒಂದು ಪನ್ಪಿನಿಜ್ಜಿದ ಅದು ಗೊತ್ತುಂಡು ಏಕ್ಲೆಗೆ ಒಂಜಿ ಎಂಜ ಪನ್ಪುನು ಒರಿಯನ ಬಂಗ ಅವಡು ಒಂದು ಅವ್ರದ್ದು ಆಲ ಗೊತ್ತು ಜಕ್ಲೆಗ ಬಿಗ್ ಬಾಸ್ ಇಲ್ಲ ದಕ್ಲೆಗೆ ಮೋಕೆ ಪನ್ಪಿನಲ್ಲ ಅಜ್ಜಿ ಚೂರ್ಲ ಒಟ್ರಾಶಿ ಮಾರೆ ನೆರೊಂದು ಪತ್ತೊಂದು ಸೊ ಅಂಚ ಆ್ಯಂಡ್ ಬೊಕ್ಕೊಂಜಿ ದಾದಪ್ಪ ನೋಡ್ಪಂಡು ಹಿಂಗೆ ಬಚ್ಚುಂಡು ಗೈಸಿ ಒಂಚೂರು ಕುಲ್ಲು ಅವೆ ಅಬ್ಬ ನಡದು ಬಚ್ಚಿನಿ ನಾನೊಂಚೂರು ಕುಲ್ಲೊಂದು ಪಾತಿರುವೆ ಎಸ್ ಬೊಕ್ಕೊಂಜಿ ದಾದೆ ಗೊತ್ತುಂಡೆ ಎಂಡ ಒಂಜಿ ಮ್ಯಾಮ್ ಕೇಂದಿತ್ತೇರು ಕಮೆಂಟ್ಸ್ ಪಾಡೊಂದಿತ್ತೇರು
ಇರೆಗ್ ಕಾರ್ ಬುಡ್ರೆ ಬರ್ಪುಂಡೆ ಎಂದು ಆಯ್ತು ಒಂಜಿ ಟ್ಯುಟೋರಿಯಲ್ ಮಲ್ಪಲೆ ಎಂದು ಪಂದಿತ್ತೇರು ಬೇರ್ ಫೋಟ್ ಅವಲ ಸೊ ಯಾನರಗ್ ಕಮೆಂಟ್ಸ್ಗೆ ರಿಪ್ಲೈ ಮಲ್ತಿತ್ತೆ ಕಾರ್ ಬುಡ್ರೆ ಬರ್ಪುಣೊಂದು ಬೇಗುಡೆ ಯಾನಿರೆ ಟ್ಯುಟೋರಿಯಲ್ ಮಲ್ತು ತೊಷ್ಪಾವೆಂದ್ಲ ಪಂದಿತ್ತೆ ಸಾರಿ ಆಂಡ ದಾದ ಗೊತ್ತುಂಡೆ ಹೆಂಗೆ ಕಾರ್ ಬುಡ್ರೆ ಬರ್ಪುಂಡು ಎನ್ನ ಡಿ ಎಲ್ಲ ಆತುಂಡು ಬಟ್ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಯಾನ್ ಇತ್ತೆಲ್ಲ ಅಂಚೆ ಸ್ಟಡಿ ಪಂದಿಜ್ಜಿ ಡ್ರೈವಿಂಗ್ಡು ಲರ್ನರ್ ಯಾನ್ ಸೊ ಐಕ್ ಬೋರ್ಡ್ ಅದು ಯಾನಾರಿಗೆ ಟ್ಯುಟೋರಿಯಲ್ ಮಂತ್ ತೊಷ್ಪಾ ಒಂದಿಜ್ಜಿ ಆ್ಯಂಡ್ ಬೊಕ್ಕೊಂಚಿ ಪನ್ನೊಂಡ ಎಂಕ್ ಯಾನ್ ಕಾರ್ ಡ್ರೈವಿಂಗ್ ಮಲ್ಪನಾಗ ಏರಾಂಡಲ್ಲ ಎಂಕ್ ವೀಡಿಯೋ ಮಲ್ಪೋಡು ಬಟ್ ಎಂಕ್ ಇತ್ತೆ ವೀಡಿಯೋ ಮಲ್ಪೇರೆ ಏರ್ಲಿಜ್ಜಿರಿ ಯಾನ್ ಇತ್ತೆ ನಿಕ್ಲು ಯಾನ್ ಕೆಲವು ಕುಕ್ಕಿಂಗ್ದ ಪಾಡ್ದುಪ್ಪನಾಗ ತೂವಾರಿ ಯಾನೇ ಒಂಜಿ ಕೈಟ್ ಪತ್ತೊಂದು ಒಂಜಿ ಕೈಟ್ ಮಲ್ಪ ಒಂಜಿ ಕೈಟ್ ವೀಡಿಯೋ ಪತ್ತೊಂದು ಮೊಬೈಲ್ ಪತ್ತೊಂದು ಒಂಜಿ ಕೈಟ್ ಕುಕ್ ಮಲ್ಪುನು ಸೊ ಅತ್ತಂಡ್ರೆ ಟ್ರೈ ಪೋಡ್ದಿದ್ದು ಮಲ್ಪುನು ಯಾನು ಅಂಚ ಕಾರ್ ಬುಡ್ನಾಗ ಇಂಕ ಏರಾಂಡಲ್ಲ ಎನ್ನ ವೀಡಿಯೋ ಮಲ್ಪೇರೆ ಜನ ಬೋಡ್ ಗೊತ್ತಾಂಡೆ ಸೊ ಯಾನ್ ಕಾಡಿ ಬುಡ್ನಾಗ ಎನ್ನ ಕೈತಲ್ಲ ಬಾವಾಜಿ ಕುಲ್ದುಪ್ಪೇರೆ ನಾ ಜೀಜು ಆಂಡ ಅರೆಗ್ಲ ಪನ್ಪುನ ಅರೆಗ್ ಏನನ್ ತುಪ್ಪುನ ಅತ್ತದೇನು ತುಪ್ಪುನ ವೀಡಿಯೋ ಮಲ್ಪುನ ಸರಿ ಆಪುಜಿನ್ ಪಂಡ್ರೆ ಬೊಕ್ಕ ಮಮ್ಮಿಡ ಪನೋಲಿ ಬಂಡ ಮಮ್ಮಿ ಎನ್ನೊಟ್ಟಿಗೆ ಏಪಲ ಉಪ್ಪುಜೇರು ಕೆಲವರ ಒಂಚೂರು ಉಪ್ಪಿರಿ ಇಲ್ಲದ ನೆಟ್ಟು ಉಪ್ಪುನಾಗ ಮಮ್ಮಿ ಉಪ್ಪೇರು ಸೊ ಅಂಚಾದ ಎಂಕ್ ಕಾರ್ದ ಟ್ಯುಟೋರಿಯಲ್ ಮಲ್ಪೇರೆ ಚೂರು ಬಂಗಾಪುನ್ ಬೊಕ್ಕ ಇರೆಗ್ ಬೇರ್ ಫುಟ್ ಕಾರ್ ಬುಡ್ರೆ ಬರ್ಪುಣಕ್ಕೆ ಎದಿತ್ತೇರು ಯಾನ್ ಕಲ್ಪುನಾಗಲ ಮೆಲ್ಲ ಈ ವಾಕಿಲು ಯಾನ್ ಕಲ್ಪುನಾಗಲ ಯಾನ್ ಬೇರ್ ಫೂಟೇ ಕಲ್ದೀನಿ ಪಂಡ ಯಾನ್ ಚಪ್ಪಲಿ ಜನ್ನೆನೆ ಕಲ್ತುದೀನಿ ಗಾಡಿ ಆ್ಯಂಡ್ ಇತ್ತೆ ಬುಡ್ನಗಲ ಯಾನ್ ಅಂಚೆನೆ ಬುಡೊಂದು ಪೋನು ಇಂಕ ಪ್ರಾಕ್ಟೀಸ್ ಆತಿನೇ ಅಂಚ ಸೊ ಯಾನಂದತ್ತು ಮಾತಿರ್ಲ ಕಲ್ಪುನಾಗ ಆಲ್ಮೋಸ್ಟ್ ಮಸ್ತ್ ಜನ ಕಲ್ಪುನಾಗ ಬೇರ್ ಫೂಟೇ ಡ್ರೈವಿಂಗ್ ಕಲ್ಪುನು ಸೊ ಯಾನ್ ಎನ್ನ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ನಾಂಡು ಇರೆಗ್ ಕಾರ್ ಡ್ರೈವಿಂಗ್ದ ಟ್ಯುಟೋರಿಯಲ್ ತೋಷ್ಪಾಯರೆ ಆತ್ನೇಟ ಏನರ್ದ ಆ ಒಂದು ಮ್ಯಾಮ್ ಸೋ ಸಾರಿ ಯಾನ್ ಇರೆಗ್ನೆ ಆನ್ಸರ್ ತಿಕ್ಕಣಂದೆನ್ನು ಮ್ಯಾಮ್ ಆ್ಯಂಡ್ ಗೈಸ್ ಪಿದಾಡ್ಗ ಲಕ್ಕುದುಂತುದೇರು ಐಸ ತಿಳ್ಕೆನೆ ಯವ್ವ ನಾನ ಉಂತಾರಿದ್ದಿ ನಾನ ಪೋಪುನಿ ನಾನು ಉಂತುಂಡ ಎನ್ನ ಬೆರಿಕ್ ಬೂರು ಸೊ ಗೈಸ್ ಯಾನು ದೂರ ಪೋಪುನ್ ಮಂದಿಕ್ಲೆ ಗೊತ್ತುಪ್ಪು ಯಾನು ಇಲ್ಲು ಬುಡ್ಡೆ ಅಕ್ಕ ನಡೆ ಬುಡ್ಡೆ ಇಲ್ಲು ಅಡೇನೆ ರಡ್ಡಿ ಕಡೆನೆ ಯಾನು ಬಲಿ ಬರೋದು ಉಪ್ಪುನ್ ಬೇತೆ ಓಡೆಲೆ ಯಾನು ಪೋಪುಜಿ ಆ್ಯಂಡ್ ಮಮ್ಮಿ ಇರ್ ನಂಗಿಡ್ದು ದಾದನ ಉಂಡು ಪಿರೋಡು ಪಿಜಿನು ಅಂಚ ಇತ್ತೆ ಯಾನು ಅಕ್ಕ ನಡೆ ಪೋಯರ ಪಿದಾಡ್ದೀನಿ ಸೊ ಗಾಯ್ಸ್ ಬಾಯ್ ಏತ್ ಅಕ್ಕ ನಡೆ ಪೋಪಲ್ ಬೊಕ್ಕ ಓಡೆ ಪೋಪೆಯನು ಏತ್ ಅಕ್ಕ ನಡೆ ಪೋಪಲ್ ನಿಕ್ಲೆಗ್ಲ ಬೋರಾವು ಯಾಪರ್ ತುಂಡಲ್ ಎನ್ನ ಮೂಲ್ ಪತ್ತುಂಡ ಅಕ್ಕನವಲ್ ಅಕ್ಕನತ್ನ ಮೂಲು ಆ್ಯಂಡ್ ಗಾಯ್ಸ್ ತಿಕ್ಕಗ ನಮ ಬಾಯ್ ಗೈಸ್ ಮೂಲಿಂತಲು ಒಮನ್ ಜುರುಗು ಬರ್ತದೆ ಪಂಡ ಮಮ್ಮಿನ ಮೊಬೈಲ್ ಒಂಚೂರು ದದನ ಆತಂಡಿಗೆ ಮೆಸೇಜ್ ಬರೋದಿಜ್ಜ ಅಂಚ ದಾಯಿಗೆ ಬಂದು ಕೇನ್ಗಂದು ಮೆಸೇಜ್ದ ಆ್ಯಪ್ ದಾದನ ಆತಂಡರ್ನ ಸೊ ಅವೇನು ತೊಚ್ಪಾಗ ಬಂದಿಡೆ ಬತ್ತ ಗೈಸ್ ಧರ್ಮೋ ನಾಚಿಕೆಟ್ಟಿಯಾಡೆ ಬೋದು ನಾಚಿಕೆಟ್ಟಿನ ಮನ ಅಂಚತ್ತು ಈ ತೆಲಿಯ ಬೇಲೆ ನೀತು ಮಂತೆ ಖಾಲಿ ಒಂಜಿ ಅಪ್ಡೇಟ್ ಕೊರ್ರಿತ್ತೀನಿ ಎನ್ನ ಅಪ್ಡೇಟ್ ಆತಿಜಿ ನನ್ನಲ್ಲ ಸೊ ಇಲ್ಲ ಬೋದು ಅಪ್ಡೇಟ್ ದೂವ ಬಪ್ಪು ನೀರು ದೂವ ಬಲ್ತಿ ನೀರು ದೂವ ಬತ್ತೀನಿ ನೇಕಲ ಕಿನ್ನಿ ಬತ್ತೀನಿ ಬಲ್ತೊಂದು ಏನಂತೂದು ಬಲ್ತೊಂಬತ್ತೀನಿ ತುಲೆ ಕಿನ್ನಿ ಕಿಚ್ಕೊಲ್ಲೆ ಬಂಗಾರು ಕಿಚ್ಕೊಲ್ಲೆ ಏನಂತೂದು ಪಾರ್ ಬತ್ತೀನಿ ಅನ್ನ ಕಿನ್ನಿ ಬಲ್ತೋಂದು ಅತ್ತೆ ಬಂಗಲು ಡಾಗಿ ಉಂಟು ಡಾಗಿ ಬೂ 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 ಎಂಚ ಆಮೇ ಬೂ ಬೂ ಎಂಜಪ್ಪ ಬೂ ಬೂ ಯಾಕೆ ಅತ್ತೊಂಡು ಲೆಪ್ಲೆ ಮಮ್ಮಿ ಲೆಪ್ಲೆ ಲಿಪ್ಟಿಕ್ ಪೊಕದಾಲ ಬಚ್ಚ ಪಟ್ಲೆ ಬುಯಿ ಅಲ್ಲ ಬಿಟ್ಟಿಲ್ಲ ಬುಯಿ ಇದು ನಿತ್ತು ಕಟ್ಟಂಗ ಆಯ್ತು 1 hour later ಗೈಸ್ ಇತ್ತೆ ಬತ್ತೀನಿ ಇಂಕುಲ್ಪೋದು ಆ್ಯಂಡ್ ಎಕಡೊಂಜಿ ಅನ್ನಿಕಲ್ಡ ಪಂಡೆ ಗೊತ್ತುಂಡೆ ಯಾನ್ ದಾದ ಪಂಡ ಧರ್ಮೋಗು ನಾಚಿಕೆಟ್ಟಿ ಅನ್ ಪಂಡೆ ಗೊತ್ತಂಡೆ ಅವು ದಾದ ಗೊತ್ತುಂಡೆ
ಮಮ್ಮಿನ ಮೊಬೈಲ್ ಅಪ್ಡೇಟ್ ಕೇಳೊಂದಿತ್ತು ನಾನು ಅಪ್ಡೇಟ್ ಇತ್ತೇಟ ಬಂದಿಜಿ ಸೊ ಅಂಚಾದರ್ನ ಮೆಸೇಜಸ್ ತೋಚ್ಪೊಂದಿಜಾಂಡು ಮೆಸೇಜ್ ಆ್ಯಪ್ ಓಪನ್ ಮಾಡ್ಬಿನಾಗ ಮೆಸೇಜ್ ತೋಚ್ಪೊಂದಿಜಾಂಡು ಒಂಥರ ಬ್ಲ್ಯಾಂಕ್ ಬರೋದಿತ್ತಂಡು ಅಂಚ ಅವಿನ ಅಪ್ಡೇಟ್ ಕೊರೋಡು ಇತ್ತನು ಯಾಂದಾದ ಮುರಾಣಿಂಚ ಬೇರೆಂಡೆ ಪನೊಂದಿಲ್ಲ ನಾನು ಅಷ್ಟಕ್ಕೆ ಪಂಡ ಬೇರೆಡ ಆ ಒಂದಿಜ್ಜಿ ಇತ್ತಿನ ಸೆಟ್ಟಿಂಗ್ ಅವು ಒಂದು ಪೂರ ಪೋದು ಹೆಂಗೆ ಆತಜಿ ಎನ್ನ ಮಂಡೇಡ್ ಉಂಡತೆ ಅವು ಅಪ್ಡೇಟ್ ಕೇನೊಂದು ನಾ ಮಂಡೆಗೆ ಪೋತುಜಿ ಅಪ್ಡೇಟ್ಗೋಸ್ಕರ ಅಂಚ ಬರ್ಪಿನಿ ಅಂಚ ಇನ್ನೇನು ತೋಮಂಜು ರೂಪಾಯಿ ಇರುತ್ತನತೆ ಸೊ ಮಮ್ಮಿಡ ಬಂದಿತ್ತೆ ಮೊಬೈಲ್ ಶಾಪ್ ಹೋದು ಕೇಂದ್ರ ಬರ್ಕಾಂದು ಮೊಬೈಲ್ ಶಾಪ್ ಹೋದು ಕೇನ್ನಾಗ ಜಸ್ಟ್ ಒಂದೇ ಬಂಡೀನಿ ಅಪ್ಡೇಟ್ ಆತಂಡೆ ಅಪ್ಡೇಟ್ ಕೊಡ್ಲೇಗೆ ಅನ್ ಸೊ ಏನ ಮಂಡೆಗಪ್ಪಾಗ ಫ್ಲ್ಯಾಶ್ ಆನ್ ಅಪ್ಡೇಟ್ ಆತ ಜತಾ ಬಂದು ಸೊ ಅಂಚರ ಪಕಾರ ಅಪ್ಡೇಟ್ ಬೋದು ಅಪ್ಡೇಟ್ ಮಲ್ತೇರು ಆಯ್ದು ಬೊಕ್ಕ ಸರಿ ಅಂಡು ನಾನು ವೈಫೈ ಅಪ್ಡೇಟ್ ಕೊರಡು ಪಂಡೇರು ಪಂಡ ಸಾಫ್ಟ್ವೇರ್ ಅಪ್ಡೇಟ್ ಉಂಡತೆ ಅವು ಕೊರಡು ಪಂಡೇರು ಅವು ಇತ್ತ ಕೊರಡು ಅಂತೆ ತೂಡು ಮುಲ್ಪ ಎಂಕಳ್ಳ ವೈಫೈ ಇಜ್ಜಿ ಸೊ ಮೊಬೈಲ್ ಮಿನಿ ಪತ್ತೊಂದು ಪೋದು ಮಮ್ಮಿನ ಮನ್ಪೋಡು ವೈಫೈ ಅಪ್ಡೇಟ್ ಕೊರೋಡು ಆ್ಯಂಡ್ ಯಾನ್ ಇತ್ತೆ ಅಕ್ಕ ನಾಲ್ತುರ್ದು ಒಂದು ಐಟಮ್ ಕಂದೆ ಅಂತ ಅದ ಪಂದ ನಿಕ್ಲೆ ತೋಷ್ಪವೆ ಟಂಟಡಾನ್ ದೇ ಕ್ಯಾಂಡಲ್ ಶೋಕುಂಡೆ ಬ್ಯಾಟ್ರಿದಂದು ಏನು ಆನ್ ಮನ್ಪುನಾಗ ಇಂಚಾಪ್ ಓ ದೇವ ಆನ್ಲ ಒಂದಿಜ್ಜ ದೇ ಕತ್ತಲೆ ಮಾತ್ರ ಮಸ್ತ್ ಶೋಕ್ ತೋಜೊಂದೆ ಎಂಕ್ ಇಷ್ಟ ಆಣೊಂದು ಅಕ್ಕನಕ್ಲಲ್ಪ ಇತ್ತಂಡು ಸೊ ಅక్కడ ಬಂಡೆ ಇಂಕ ಬೋಡೊಂದು ಅಂಚ ಪತ್ತೊಂದು ಬತ್ತೆ ಶೋಕುಣತೆ ಆ್ಯಂಡ್ ಗೈಸ್ ಬೇತದಾಲೆಜ್ಜಿ ನಾನು ಇಂಕ ಫ್ರೆಶ್ ಅಪ್ ಆವೋಡು ಸೊ ಅಂಚದ್ಯಾನ್ ಈ ವ್ಲಾಗ್ ನಿಡೇನೇನು ಮಲ್ತೊಂದುಲ್ಲ ಈ ವ್ಲಾಗ್ ಪನ್ಪಿನಂಚಿಂದ ದಾಲೆಜ್ಜಂಡು ಇಂಚೆನೆ ಕ್ಯಾಶುವಲ್ ಟಾಕ್ ಆತಿತ್ತೀನಿ ಪೊಕ್ಕಡೆ ಬೋರಾಪಿನೇಕೋಸ್ಕರ ಮಲ್ತಿಲ ಕಾಂಡ ಆ್ಯಂಡ್ ನಿಕ್ಲೇನು ಲೈಕ್ ಮಲ್ಪೊರಂದೇನು ನಿಕ್ಲಿಗೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾ ಚಾನೆಲ್ಗೆ ಅಂಚೆನೆ ಸೈಡ್ ಉಪ್ಪುನ ಬೆಲ್ ಐಕಾನ್ಲ ಕ್ಲಕ್ ಎಂದು ಕೊಟ್ಲೆ ಓಕೆ ಆ್ಯಂಡ್ ಗೈಸ್ ಇಂಥ ವ್ಲಾಗ್ ಹೇಗೆ ಹೆಣ್ಣು ಮಲ್ತೊಂದುಲ್ಲೆ ಬಾಯ್ ಬಾಯ್ ಸಿ ಯಾ ಟೇಕ್ ಕೇರ್